ಸ್ಯಾಂಡಲ್ವುಡ್ ಬೆಳೆದಂತೆ ಪೈರಸಿಯ ಕಾಟ ಕೂಡ ಇಂಡಸ್ಟ್ರಿಗೆ ತಲೆನೋವಾಗಿ ಪರಿಣಮಿಸಿದೆ. ಹಿಂದೆಲ್ಲಾ ಸಿನಿಮಾ ಬಿಡುಗಡೆಯಾಗ್ತಾ ಇದ್ದಂತೆ ಪರದೆಗೆ ಕ್ಯಾಮರಾ ಹಿಡಿದು ರೆಕಾರ್ಡಿಂಗ್ ಮಾಡಿ ವಿಸಿಡಿ ಡಿವಿಡಿ ಮಾಡಿ ಮಾರುಕಟ್ಟೆಗೆ ಬಿಡ್ತಿದ್ರು. ಆದ್ರೆ ಪ್ರಸ್ತುತ ಕಾಲ ಬದಲಾಗಿದೆ, ಎಲ್ಲವೂ ಆನ್ಲೈನ್ ಮೇನಿಯಾ. ಹೀಗಿರುವಾಗ ತಮಿಳ್ ರಾಕರ್ ಸೇರಿದಂತೆ ಒಂದಿಷ್ಟು ಸೈಟ್ಗಳು ಹೊಸ ಸಿನಿಮಾಗಳನ್ನು ಪೈರಸಿ ಮಾಡಿ ಆನ್ಲೈನ್ ನಲ್ಲಿ ಲೀಕ್ ಮಾಡ್ತಿದೆ. ಇದು ಬೇರೆ ಇಂಡಸ್ಟ್ರಿಯ ಪರಿಸ್ಥಿತಿಯಾದ್ರೆ ಕೋಸ್ಟಲ್ ವುಡ್ ನಲ್ಲಿ ಪೈರಸಿಯ ಆಯಾಮವೇ ಬೇರೆ. ಸಿನಿಮಾ ಬಿಡುಗಡೆಯಾಗ್ತಾ ಇದ್ದಂತೆ ಕ್ಯಾಮೆರಾ ಮೂಲಕ ಚಿತ್ರವನ್ನು ಸೆರೆ ಹಿಡಿದು ಯೂಟ್ಯೂಬ್ ನಲ್ಲಿ ಅಪ್ಲೋಡ್ ಮಾಡಿ ವಿಕೃತ ಸಂತೋಷ ಪಡ್ತಾರೆ. ಆದ್ರೆ ಇದೀಗ ಅದಕ್ಕಿಂತಲೂ ಒಂದು ಹೆಜ್ಜೆ ಮುಂದೆ ಹೋಗಿ ಚಿತ್ರದ ಹಾಡನ್ನೇ ಹೈಜಾಕ್ ಮಾಡಿ ಯೂಟ್ಯೂಬ್ ನಲ್ಲಿ ಬಿಟ್ಟಿದ್ದಾರೆ ಅಂದ್ರೆ ನಂಬಲೇಬೇಕು. ಎಸ್ ಅಂದ ಹಾಗೆ ರೂಪೇಶ್ ಶೆಟ್ಟಿ ನಿರ್ದೇಶನದ ಗಿರ್ಗಿಟ್ ಚಿತ್ರದ ಟೈಟಲ್ ಟ್ರ್ಯಾಕ್ ಅನ್ನು ಯಾರೋ ಕಿಡಿಗೇಡಿಗಳು ಯೂಟ್ಯೂಬ್ ನಲ್ಲಿ ಅಪ್ಲೋಡ್ ಮಾಡಿದ್ದಾರೆ. ಜುಲೈ 22ರಂದು ರೆಕಾರ್ಡ್ ಆಗಿರೋ ಚಿತ್ರದ ಟೈಟಲ್ ಸಾಂಗ್ ಅನ್ನು 23 ಅಂದ್ರೆ ನೆಕ್ಸ್ಟ್ ಡೇ ಲೀಕ್ ಮಾಡಲಾಗಿದೆ. ಪ್ರಸ್ತುತ ತುಳು ಚಿತ್ರಕ್ಕೆ ದುಡ್ಡು ಹಾಕಿದ್ರೆ ರಿಟರ್ನ್ ಬರುತ್ತೆ ಅನ್ನೋ ಗ್ಯಾರಂಟಿ ಇಲ್ಲ. ಆದ್ರೂ ತಾಯಿ ಭಾಷೆಯನ್ನು ಪ್ರೀತಿಯಲ್ಲಿ ಸಿನಿಮಾ ಮಾಡಿದ್ರೆ ಯಾವನೋ ಒಬ್ಬ ಕಿಡಿಗೇಡಿ ಪೈರಸಿ ಮಾಡಿದ್ರೆ ಹೇಗೆ? ಮಸ್ತ್ ಹರ್ಟ್ ಆಂಡ್ ಬಾರಿ ಬೇಜಾರಂಡ್ ಒಂಜಿ ತುಳು ಸಿನಿಮಾ ಮನ್ಪುನಂಚಿನ ಆತು ಕುಸಲ್ದ ಬೇರೆ ಆಗ್ತದೆ. ಯಾಕಂದ್ರೆ ನಂಗೆ ಮನ್ಪುನಗರೆ ಕನ್ಫರ್ಮ್ ಉಂಡು ತುಳು ಸಿನಿಮಾ ಮಂತಂದ್ರೆ ಕಾಸು ಬರ್ಪುಜಿಂದ ಕನ್ಫರ್ಮ್ ಉಂಡು. ಬಟ್ ಸ್ಟಿಲ್ ಒಂಜಿ ಪಾಡಿನ ಕಾಸು ಬರೋಡು ತುಳು ನಮ್ಮ ಅಪ್ಪೆ ಭಾಷೆ, ನಮ್ಮ ಒಂಜಿ ಪುಟ್ಟಿನಡ್ದಿಂಚಿ ಪಾತ್ರ ಒಂದು ಉಪ್ಪುನಂಚಿನ ಭಾಷೆ. ಸೊ ನಮ್ಮ ಒಂಜಿ ದಾದಾಲ ಮಂತಂದು ಪನ್ಪುನ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪಡಂದು ಪನ್ಪುನ ಒಂಜಿ ವಿಚಾರ ತುಳು ಸಿನಿಮಾ ಮನ್ಪುನು. ಅಂಡ್ ಇನಿ ವಿಷಯದಾದ ಅನ್ಬಂಡ ನಮ್ಮ ಟೈಟಲ್ ಟ್ರ್ಯಾಕ್ ಅವು ಆ್ಯಕ್ಚುಲಿ ನಮ್ಮ ಪ್ಲಾನ್ ಮಾಡ್ತೀನಿ ಒಂಚೂರು ಲೇಟ್ ರಿಲೀಸ್ ಮಾಡ್ತಾರೆ. ನಮ್ಮ ರಿಲೀಸ್ ಮಾಡ್ಪುನಗೆ ತುಂಬೆ ಯೂಟ್ಯೂಬ್ ಲೈವ್ ಇಂಡಿಯಾ ಲೈವ್ ಅನ್ಪುನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ನಮ್ಮ ಸಾಂಗ್ ಆಲ್ರೆಡಿ ಲೀಕ್ ಆತನು. ನಮ್ಮ ಸಾಂಗ್ ರೆಕಾರ್ಡಿಂಗ್ ಆತನೇ 22nd 23rd ನಮ್ಮ ಸಾಂಗ್ ಯೂಟ್ಯೂಬ್ ಚಾನಲ್ ಅಪ್ಲೋಡ್ ಆತನು. ಬಟ್ ಇನಿ ಗೊತ್ತಾಯ್ತು ಸುಮ್ನೆ ಯಾಕೆ ಈ ವಿಚಾರ ಇಲ್ಲಿಗೆ ಬಿಟ್ಟು ಬಿಡೋಣ ಎಂದು ರೂಪೇಶ್ ಶೆಟ್ರು ಅನ್ಕೊಂಡಿದ್ರು. ಆದ್ರೆ ಇದನ್ನು ಇಲ್ಲಿಗೆ ಬಿಟ್ರೆ ಈ ಪೈರಸಿ ಮಾಡೋರು ಸುಮ್ನಿರ್ತಾರ? ಇಂದೋ ಒಂದು ಹಾಡು ಲೀಕ್ ಮಾಡಿರೋರು ನಾಳೆ ಸಿನಿಮಾನೇ ಲೀಕ್ ಮಾಡೋದಾದ್ರೆ ನಾವು ಯಾರಿಗೋಸ್ಕರ ಸಿನಿಮಾ ಮಾಡಬೇಕು? ತುಳು ಸಿನಿಮಾ ಮಾಡೋಕೆ ಯಾರು ಮುಂದೆ ಬರ್ತಿಲ್ಲ. ಹೀಗಿರುವಾಗ ಯಾರೋ ಬಂಡವಾಳ ಹಾಕೋರ್ನ ಅಪ್ರೋಚ್ ಮಾಡಿ ಒಂದಿಷ್ಟು ಕೈಯಿಂದ ದುಡ್ಡು ಹಾಕಿ ಕಷ್ಟಪಟ್ಟು ಸಿನಿಮಾ ಮಾಡಿದ್ರೆ ನೀವುಗಳು ಹಾಡನ್ನು ಲೀಕ್ ಮಾಡಿದ್ರೆ ಎಷ್ಟು ನೋವಾಗ್ಬೇಡ ಅನ್ನೋದು ರೂಪೇಶ್ ಶೆಟ್ರ ಅಳಲು. ಸೊ ಇತ್ತ ಖಂಡಿತ ಯಾರು ಹೊರ నేను బుడ్డు కొడుకొని సాంగ్ అదా డిలీట్ మందుదిಲ್ಲ ಆಂಡ ನಾನು ಇಂಚನೆ ಬುಡ್ನುನಾಡ ನೆಕ್ಸ್ಟ್ ಎಲ್ಲ ಸಿನಿಮಾಲ್ ಅಪ್ಲೋಡ್ ಮಾಡ್ತಾರೆ ನನಗೆ ಎಂಕ್ಲ ಮೂಲ 7 ಲಕ್ಷ ಖರ್ಚು ಮಾಡ್ತದೆ ಸಿನಿಮಾ ಅಂತಂದಿಲ್ಲ. ಯಾಲ ಈ ವರ್ಷ ಬೆಂದಿನೇನು ಅಂಜಿಂಚಿ ಮಾಡ್ತದೆ ನಮ್ಮೊಂದು ಟೀಮ್ ಒಂದು ಕಟ್ಟೊಂದು ಎಂಕ್ಲಲ್ಲಿ ಒಂಚೂರು ಕೈಡ್ದು ಪಾಡ್ದು ತುಳ ಯಾಲ ಬೆಂದಿನೇನು ಅಂತ ಪಾಡ್ದು ಒಂಜಿ ತುಳು ಸಿನಿಮಾ ಅನ್ಬೇಕು, ಒಂಜಿ ತುಳುಡ್ದಲ್ಲ ಅನ್ಬೇಕು, ಅದು ಎಂಕ್ಲ ಸಿನಿಮಾ ಅನ್ಪುನು. ಇನ್ವೆಸ್ಟರ್ನಕ್ಕೆಲ್ಲ ತುಳು ಒಂದು ಬಣ್ಣಕ್ಕೆ ದೂರ ಅಲ್ಪಿರು. ಯಾಕಂದ್ರೆ ತುಳು ಸಿನಿಮಾ ವರ್ಕೌಟ್ ಆಗೊಂದಿಜ್ಜೇರೆಲ್ಲ ತುಳು ಸಿನಿಮಾ ಇದಕ್ಕೇನು ಹೊರಟು ಆಯ್ತು ಬಜೆಟ್ ಜಾಸ್ತಿ ಮಾಡಲಿ ಕ್ವಾಲಿಟಿ ಎಡ್ಡೆ ಅನ್ಪಲೆ ಅಂದ್ರೆ ಎಂಗ್ಲೆಲ್ಲ ಬಂಗಾರ ನಮ್ಮ ಒಂಜಿ ತುಳು ಸಿನಿಮಾ ತೂನ ಅವನ ಒಂಜಿ ಎಡ್ಡೆ ಕ್ವಾಲಿಟಿ ತೂಡೊಂದು ಎಂಗ್ಲೆಲ್ಲ ಹೂವೇ ಕಾಂಪ್ರಮೈಸ್ ಮಾಡ್ಬಂದು ಎಂಗ್ಲೆಲ್ಲ ಎಂಚಾಲ ಬಂತದ್ದು ಸಾಲ ಬಂತದ್ದು ಎರಡಲ್ಲ ಇನ್ವೆಸ್ಟರ್ನಾಗ ನಾಡು ಬರ್ತದೆ ಅಗಳ ಇನ್ವೆಸ್ಟ್ ಮಾಡ್ಪಾವ. ಬಟ್ ಬರೋಂದಿಜ್ಜರು ತುಳು ಸಿನಿಮಾ ಬಂದರೆ ಒಂಜಿ ನರವನಿ ಬರ್ಬುಜರು ಐಕೆ ಇಂಕ್ಲ ಮಾತ ಪಾಡುವಂಜಿನ ಪರಿಸ್ಥಿತಿ ಬೈದನೆ ಆಕ್ಟರ್ನಾಗ್ಲಿ ಒಂಚೂರು ಕಾಸು ಪಾಡ್ದು ಸಿನಿಮಾ ಮನ್ಪನ ಪರಿಸ್ಥಿತಿ ಬೈದನೆ. ಯಾಕಂದ್ರೆ ತುಳು ಏತು ತುಂಡಾಲ ಎಂಗ್ಲಿಗೆ ಪಾಡ್ನ ಬರ್ಪುಜಿತ್ತೆ ತೂಪುನಂಚಿನ ಸಂಖ್ಯೆಲ ಕಮ್ಮಿ ಅವನು ಐತ ನಡುಟು ನಿಕ್ಲು ಇಂಚ ಮಾತು ಉಪದ್ರ ಮಲ್ತುಂಡ ಇತ್ತಿನ ಸಾಂಗ್ ಮಾತ ಲೀಕ್ ಮಲ್ತುಂಡ. ಸೊ ಎಂಕ್ಲ ಏರೆಗೆ ಇದು ಬಂಗಾರನು ಇದೇ ದುಡ್ಡಲ್ಲಿ ಕನ್ನಡ ಸಿನಿಮಾ ಮಾಡಬಹುದು. ಆದ್ರೆ ತಾಯಿ ಭಾಷೆಗೋಸ್ಕರ ತುಳುವಲ್ಲಿ ಒಂದು ಒಳ್ಳೆ ಸಿನಿಮಾ ಮಾಡೋ ಉದ್ದೇಶದಿಂದ ಸಿನಿಮಾ ಮಾಡಿದ್ದೀನಿ. 70 ಲಕ್ಷ ಹಾಕಿ 2 ಕೋಟಿ ಮಾಡ್ತೀನಿ ಅನ್ನೋದು ನನ್ನ ಕನಸು ಮನಸ್ಸಲ್ಲಿಲ್ಲ. ಹಾಕಿರೋ ಬಂಡವಾಳಕ್ಕಿಂತ 1 ರೂಪಾಯಿ ಹೆಚ್ಚು ಸಿಕ್ಕಿದ್ರು ನಮ್ಮ ಸಿನಿಮಾ ಸೂಪರ್ ಹಿಟ್ ಎಂದು ರೂಪೇಶ್ ಶೆಟ್ರು ಸಿನಿಮಾದ ಬಗ್ಗೆ ಹೇಳಿಕೊಂಡ್ರು. ದುಂಬು ಸುಮಾರು ಸಿನಿಮಾ ಮಲಮಲ್ಲ ಹಿಟ್ ಆತನು. ಬಟ್ ಇತ್ತ ತುಳು ತೂಪುನಂಚಿನ ಸಂಖ್ಯೆ ಕಮ್ಮಿ ಆತನು. ಅವು ದಾಯಕನ ಎಂಕ್ಲ ಗೊತ್ತುಜಿ ಆ ಪರಿಸ್ಥಿತಿ ನಮ್ಮ ಒಂಜಿ ಕನ್ನಡ ಸಿನಿಮಾ ಅನ್ಪೋಲಿ ಖಂಡಿತ ಈತೆ ಎಫರ್ಟ್ ಪಾಡ್ದು ಈತೆ ಬಜೆಟ್ ಒಂಜಿ ಕನ್ನಡ ಸಿನಿಮಾ ಅನ್ಪೋಲಿ ನಂಗೆ ಅಣ್ಣ ನಮ್ಮದಾದ ನಮ್ಮ ಒಂಜಿ ಆಡಿಯನ್ಸ್ ಉಳ್ಳೇರು ನಮ್ಮ ಆಡಿಯನ್ಸ್ ನಂಗೆ ಒಂಜಿ ಎಡ್ಡೆ ಸಿನಿಮಾ ಒಂಜಿ ರೂಪೇಶ್ ಒಂಜಿ ಎಡ್ಡೆ ಸಿನಿಮಾ ಅನ್ಪಲಿ ಒಂಜಿ ಎಡ್ಡೆ ತುಳು ಸಿನಿಮಾ ಅನ್ಪಲಿ ಅಂತ ಕೇನೊಂದು ಉಪ್ಪರ್ ನಿಗ್ಲಿ ಆ ಒಂಜಿ ಆಸೆ ನಮ್ಮ ಒಂಜಿ ವರ್ಷದ ಬಂಗವಾಗ್ತದೆ ಒಂಜಿ ಸಿನಿಮಾ ಆಗ್ತದೆ ಅಯ್ಯ ಒಂಜಿ ತುಳುವರೆ ನಮ್ಮ ಆಡಿಯನ್ಸ್ಗೆ ತೋಜಾಗ ನಮ್ಮ ಒಂಜಿ ದಾದ ಕಲೆ ಉಂಡು ನಮ್ಮ ಒಂಜಿ ಬಂಗದಾದ ಉಂಡು ಬಂಗ ಮಾತಾಡ್ಲಾರ ಇಜ್ಜಿನ ಒಂದು ವಿಷಯ ನಮ್ಮ ಒಂಜಿ ದಾದ ಎಫರ್ಟ್ ಉಂಡು ಐನ್ ತೋಜಾಗ ನಿಕ್ಲಿಗೆ ಆ ಒಂಜಿ ಮೋಕೆಟ ಮಾತ್ರ ತುಳು ಸಿನಿಮಾ ಅನ್ಪುಂಡು ಬೊಕ್ಕ ಎಲ್ಪ ಪಾಡುವ ಅಡ್ಡುಕೋಟಿ ಬರ್ಪುಂಡು ಅವು ಅಂಚಿನ ಕನ ಮನಟ್ಲ ಎಂಕ್ಲಿಗೆ ದಾಲ ಎನ್ನುಲ್ಲೇಜ್ ಯಾಕಂದ್ರೆ ಎಂಕ್ಲಿಗೆ ಏತ್ ಪಾಡ್ದ ಐದು 1 ರೂಪಾಯಿ ಜಾಸ್ತಿ ಬರ್ತಲ್ಲ ಎಂಕ್ಲಿಗೆ ಸೂಪರ್ ಹಿಟ್ ಎಂಕ್ಲಿಗೆ ಸಿನಿಮಾ ಯಾಕಂದ್ರೆ ಎಂಕ್ಲ ಮಲ್ತಿದ್ದೀನಿ ಒಂಜಿ ತುಳು ಭಾಷೆ ಒಂಜಿ ಎಡ್ಡೆ ಕಾಮಿಡಿ ಸಿನಿಮಾ ಜನಗಳು ಒಂಜಿ ರಿಲ್ಯಾಕ್ಸ್ ಆದ ತುಳು ಸಿನಿಮಾ ತೂದ ಎಡ್ಡೆ ತುಳು ಸಿನಿಮಾ ಎಡ್ಡೆ ಮಲ್ತೊಂದು ಪನ್ಪುನ ಒಂಜಿ ಅಗ್ಲೇಗ್ಲ ಅಭಿಪ್ರಾಯ ಬರಡು ಖುಷಿ ಆವಡು ಐದು ಒಟ್ಟಿಗೂ
ತುಳು ಭಾಷೆನೆಲ್ಲ ಒಂಚೂರು ಜನಗಳಿಗೆ ರೀಚ್ ಆವಾಡು ಅವು ಮಾತ್ರ ನಮ್ಮ ಉದ್ದೇಶ. ಪೈರಸಿಯ ಬಗ್ಗೆ ನಾವು ಕೂಡ ಒಂದು ವಿಚಾರ ನಿಮ್ ಜೊತೆ ಹಂಚ್ಕೋಬೇಕು. ಅದು ಏನಪ್ಪಾ ಅಂದ್ರೆ ಕೋಸ್ಟಲ್ ವುಡ್ ನಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ಪ್ರಕಾಶ್ ಪಾಂಡೇಶ್ವರ್ ನಿರ್ದೇಶನದ ದಬಕ್ ದಬಾಯಿಸ ಫುಲ್ ಸಿನಿಮಾನೇ ಲೀಕ್ ಆಗಿತ್ತು. ಅದೇ ತುಳು ಪ್ರೇಕ್ಷಕ ಮಾತ್ರ ಸಿನಿಮಾದ ಕೈ ಬಿಟ್ಟಿಲ್ಲ, ಚಿತ್ರವನ್ನು ಗೆಲ್ಲಿಸಿದ್ರು. ಆದ್ರೆ ಪ್ರತಿ ಬಾರಿನೂ ಅದೇ ರೀತಿ ಆಗುತ್ತಾ ಅನ್ನೋದು ರೂಪೇಶ್ ಶೆಟ್ಟರ ಮನದಾಳದ ಮಾತು. ದಬಕ್ ದಬಾಯಿಸಲ್ಲ ದಯಮಾಲ್ತದ ಈತ್ ಮಲಮಲ್ಲ ಆರ್ಟಿಸ್ಟ್ ನಂಗೆ ರಿಕ್ವೆಸ್ಟ್ ಮಾಡ್ಬಿರು ಪೈರಸಿ ಮನ್ಪುಚ್ಚಿ అని ನಮ್ಮ ತುಳು ಸಿನಿಮಾ ದಬಕ್ ದಬಾಯಿಸಲ್ಲ ಇಂಚೆನೆ ಅಂಡೆ ಪಾಪ ಆರು ಪ್ರಕಾಶನ ಏತ್ ಬಂಗ ಆತದ ಏತೊಂಜಿ ಮೋಕೆದ ಸಿನಿಮಾ ಅಂತ ಬಟ್ ಸ್ಟಿಲ್ ಅವೆಡ್ಡೆ ಬಲ್ತನ್ ನಿಕ್ಲ ಸಪೋರ್ಟುಡು ಅವೆಡ್ಡೆ ಹಿಟ್ಟ ಅಂಡೆ ಬಟ್ ಮಾತಲ್ಲ ಅಂಚನೆ ಆವಡ್ ನಿಜ್ಜತೆ ದಬಕ್ ದಬ ಹಿಟ್ಟ ಅಂಡೆ ಬಟ್ ನಮ್ಮ ಸಿನಿಮಾ ಗೊತ್ತು ಜೊತೆ ಎಲ್ಲ ಇಂಚೆ ತೊಂದರೆ ಎಂಕ್ಲೆ ಕಾಣ್ದಾಣ ಎಂಕ್ಲ ತುಳು ಏನಂತ ತೂನೆ ಏನಂಜ ಇಲ್ಲೇ ಕಲಾವಿದೆ ಎನ್ನ ಫಸ್ಟ್ ಸಿನಿಮಾ ಆಸ್ ಎ ಡೈರೆಕ್ಟರ್. ಸಿನಿಮಾನ ತಾಯಿಯನ್ನು ರೂಪೇಶ್ ಶೆಟ್ರು ಒಂದು ತಾಯಿ ಮಗು ಇರಬೇಕಾದ್ರೆ 9 ತಿಂಗಳು ಬೇಕು. ಆದ್ರೆ ನೀವು 4 ತಿಂಗಳಲ್ಲಿ ಹೊಟ್ಟೆ ಬಗೆದು ಮಗುವನ್ನು ತೆಗೆದ್ರೆ ಹೇಗಿರುತ್ತೆ ಹೇಳಿ? ಆ ಪರಿಸ್ಥಿತಿ ಇದೀಗ ನಮ್ಗೆ ಆಗಿರೋದು. ಇದನ್ನು ನಾವು ಇಲ್ಲಿಗೆ ಬಿಡೋದಿಲ್ಲ, ಕಮಿಷನರ್ಗೆ ದೂರು ನೀಡ್ತೇವೆ ಎಂದು ನೋವನ್ನು ತೋಡಿಕೊಂಡ್ರು ರೂಪೇಶ್ ಶೆಟ್ರು. ಅರ್ಥವಂತಲ್ಲ ಸಿನಿಮಾ ಅಂತ ಪಂಡ ಒಂಜಿ ಅಪ್ಪ ಬಾಲೆನ ಪೆದ್ದೆರ 1 ತಿಂಗಳು ಉಪ್ಪುಂಡು ಅಂಚನೆ ನಮಗೆ 1 ವರ್ಷ 2 ವರ್ಷ ಒಂಜಿ ಸಿನಿಮಾದ ಪಿರ ಉಪ್ಪು ಆ ಬಾಲೆ 4 ತಿಂಗಳು ನಿಕ್ಲು ಬಂಜಿ ಮೂರ್ದು ಪಿದೆ ನೆಂಚಾವು ಆತೆ ಬೇನೆ ಆಪುಂಡು ಇಂಕ್ಲೆಗಲ. ಸೊ ಡೆಫಿನೆಟ್ಲಿ ಒಂದೇ ಅಂದಾಲ ಬೇಜಾರು ಪಾತ್ರ ಅತ್ತನಾಡ ಒಂದು ಮನ್ಪೇರ ಬಂದ್ಪುನದ್ದು ಡೆಫಿನೆಟ್ಲಿ ಕಮಿಷನರ್ಗೆ ನಮ್ಮ ಅಪ್ರೋಚ್ ಆಪ. 1.5 ವರ್ಷದಿಂದ ಕಷ್ಟಪಟ್ಟು ಮಾಡಿರೋ ಒಂದು ಪ್ರಾಜೆಕ್ಟ್ ಅನ್ನು ಲೀಕ್ ಮಾಡೋಕೆ ಹೇಗಾದ್ರೂ ಮನಸ್ಸು ಬರುತ್ತೆ? ನಾವು ಲಕ್ಷಾಂತರ ಬಂಡವಾಳ ಹೂಡಿ ಕಷ್ಟಪಟ್ಟು ಮಾಡಿರೋ ಸಿನಿಮಾನ ಯಾಕೆ ಕೊಲೆ ಮಾಡ್ತೀಯ? ನೀನು ಯಾರು ಎಂದು ನಂಗೊತ್ತಿಲ್ಲ, ಆದ್ರೆ ಈ ಹಾಡು ನಿಂಗೆ ಹೇಗೆ ಸಿಕ್ತು ಅನ್ನೋದನ್ನು ಹೇಳು ಎಂದು ರೂಪೇಶ್ ಶೆಟ್ರು ಲೀಕಾಸುರನಿಗೆ ಚಾಟಿ ಬೀಸಿದ್ರು. ಲಾಸ್ಟ್ ಜುಲೈ ಹಿಡಿದು ನಮ್ಮ ಐತ ವರ್ಕ್ ಸ್ಟಾರ್ಟ್ ಆದ ಒಂಜರ ವರ್ಷ ನಮ್ಮೊಂಜಿ ಪ್ರಾಡಕ್ಟ್ ಪಿರವುಲ್ಲ ಎಂಚ ಮನಸ್ಸು ಬರ್ಪು ನನ್ನ ಏರ್ಲಾದುಪ್ಪ ಲೀಕ್ ಮಂದಿರ ಏರ್ಲಾದುಪ್ಪು ಇಂಡಿಯಾ ಲೈವ್ದ ಏರ್ಲಾದುಪ್ಪು ನೀಕ್ ಎಂಚ ಮನಸ್ಸು ಬರ್ಪುಂಡು ಮಾರ ನೀಕ್ ಎಂಚ ತತ್ತದ ಎಂಕಲ್ನ ಮಿಸ್ಟೇಕ್ ಕಡೆ ನೀಕ್ ತಿಕ್ಕದ ಸಾಂಗ್ ಈ ಬಂಜಿಗೆ ನುಪ್ಪತ ಮಾರ ಒಂದು ನೀಕ್ ಗೊತ್ತಾ ಪೂಜ ಏರಲ್ಲ ಅಪ್ಲೋಡ್ ಮಲ್ಪೇರ ಈ ಕಾಸು ಮಲ್ಪೇರ ಅಂದ್ರೆ ಓಕೆ ಯೂಟ್ಯೂಬ್ ಚಾನಲ್ ಕಾಸು ಹಾಪುಂಡು ಒಂಚೂರು ವ್ಯೂಸ್ ಆಂಡ ಐಕೋಸ್ಕರ ಮಲ್ತಿನಾ ಏತು ತಿಕ್ಕು ಕಾಸು ನಿಕ್ಕು ಬಟ್ ನಮ್ಮ ಮೂಲ ಅಜಿಪ್ಪ 2 ಲಕ್ಷ ಖರ್ಚು ಮಾಡ್ತೊಂದಿಲ್ಲ ಒಂಜಿ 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 ತುಳು ಭಾಷೆ ಬಂದ್ಬಿಟ್ಟು ಅಭಿಮಾನ ಒಪ್ಪದ ನೀ ಒಂಚೂರು ಈ ಮನ್ಪನ್ ಅಟ್ಲೀಸ್ಟ್ ಎಂಗೆಲ್ಲ ಮಿಸ್ಟೇಕ್ ಆದ್ರೆ ಎಂಗ್ಲ ಒಂದು ಇನ್ಫಾರ್ಮ್ ಮಾಡ್ಬಿಡೋದು ಇಂಚ ಸಾಂಗ್ ಲೀಕ್ ಆದ್ರೆ ನಿಕ್ ಎಂಗಿನ ಒಂದೊಂದಿಲ್ಲ ರಂದು ದಯಮಾಲ್ತದ ಎನ್ನ ಸಿನಿಮಾ ಅಂದತ್ತು ಒವ್ವೇ ತುಳು ಸಿನಿಮಾಗು ತುಳು ಅಂದತ್ತು ಒವ್ವೇ ಸಿನಿಮಾಗು ದಯಮಾಲ್ತದ ತೊಂದರೆ ಆಗ್ಬಿಚ್ಚಿ. ಸೊ ಯಾನು ಈತ ರಿಕ್ವೆಸ್ಟ್ ಮಾಡ್ಬಿನು ಎಂಗ್ಲ ಗೊತ್ತಾವಂದಿತ್ತು ಸಾಂಗ್ ಎಂಚ ತಿಕ್ಕನಾಗ ಇಂಡಿಯಾ ಲೈಫ್ ಅನ್ಪುನ ಅಂಚಿನ ಯೂಟ್ಯೂಬ್ ಚಾನಲ್ಗೆ. ಸೊ ದಯಮಾಲ್ತದ ಈ ತೂಂದಿತ್ತಂದ ಈ ಆ ಯೂಟ್ಯೂಬ್ ಚಾನಲ್ದೆ ಏನನ್ನು ಹೆಂಗೆ ತಿಕ್ಕಿಲ್ಲ ಇದು ನಾನು ಹೆಂಗೆ ಫೋನ್ ಮನ್ಪಲ ಜಸ್ಟ್ ಮಲ್ಲ ಎಂಚ ಸಾಂಗ್ ತಿಕ್ಕ ನಿಕ್ಕು ದಟ್ಸ್ ಇಟ್ ನಾನು ನಿಕ್ಕು ದಾನ ಅನ್ಪುಜಿ ಅವು ಏರ್ನ ಥ್ರೂ ತಿಕ್ಕಣ ಆಗಿದ ಅದೆಲ್ಲ ಮನ್ಪುಜಿ. ನಿರ್ದೇಶಕ ರೂಪೇಶ್ ಶೆಟ್ಟರಿಗೆ ಈ ಪೈರಸಿಯ ಬಗ್ಗೆ ಹೇಗೆ ತಿಳಿಯಿತು ಗೊತ್ತಾ? ಒಂದು ಖಾಸಗಿ ವಾಹಿನಿಯ ಈವೆಂಟ್ ನಲ್ಲಿ ಗಿರ್ಗಿಟ್ ಪೈರಸಿಯಾಗಿದೆ ಎಂದು ತಿಳಿದು ಬೆಚ್ಚಿ ಬಿದ್ದಿದ್ದಾರೆ. ಅಷ್ಟಕ್ಕೂ ರೂಪೇಶ್ ಶೆಟ್ಟರಿಗೆ ಚಿತ್ರದ ಟೈಟಲ್ ಟ್ರ್ಯಾಕ್ ಲೀಕ್ ಆಗಿರೋದು ಹೇಗೆ ಗೊತ್ತಾಯ್ತು? ಅವರ ಮಾತಿಂದೇ ಕೇಳೋಣ ಬನ್ನಿ. ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅಂತ ಬಂದ್ಬಿಟ್ಟು ಶೋ ಆದಿತ್ತಂದ್ರೆ ಅವ್ರು ನಮ್ಮ ಪ್ರಮೋಷನ್ ಬೋದಿತ್ತು ಆಯ್ತು ಆ್ಯಂಕರ್ ಆ್ಯಕ್ಚುಲಿ. ಸೊ ಅಂಚದ ಪ್ರಮೋಷನ್ ಅದು ಎಂಡೆಡ್ ಸಾಂಗ್ ಪ್ಲೇ ಮಲ್ತೊಂದಿತ್ತಿರಾಗಲಿ ನಮ್ಮ ಟಿವಿದ ಸ್ಟಾಫ್ನಾಗಲಿ ಟೆಕ್ನಿಷಿಯನ್ಸ್ ಯಾನೆನ್ನೆ ನಮ್ಮ ಟೀಮ್ದಾಗ್ಲಿ ಇರೋಬೋದು ಸಾಂಗ್ ಹಾಕ್ಲೆ ಕೊರ್ದುಪ್ಪೇರು ಎನ್ನ ಟೀಮ್ದಾಗ್ಲಿ ನೀರು ಯಾನ್ ಪೋದಾಕ್ಲಿಕ್ಕೆ ಸಾಂಗ್ ಕೊರ್ದು ಪಂಚಾಕ್ಲಿ ಸಾಂಗ್ ಪ್ಲೇ ಮಾಡ್ದೆ ಆಮೇಲೆ ಸಾಂಗ್ ಎರೆಗ್ಲ ತಿಕ್ಕೆರ ಚಾನ್ಸ್ ಇಜ್ಜದೆ ಯಾಕಂದ್ರೆ ರಿಲೀಸ್ ನಲ್ಲ ಆದಿಚ್ಚಿ ಬಟ್ ಯಾನನ್ನ ಟೀಮ್ ಮಾಡಕ್ಕೆ ಬಟ್ ಈರ್ ಕೊಡ್ತೀನಂತೆ ಯಾನ್ ಮನೆ ಯಾನ್ ಬಂದಿದ್ದು ನಿಕ್ಲು ಕೊಡ್ತೀನಂತೆ ಬೊಕ್ಕ ಅವ್ಳಿಗೆ ಎಂಜ ಸಾಂಗ್ ತಿಕ್ಕು ನಿಕ್ಲೆಗೆ ನಾಕ್ಲು ಒಂದೊಂದು ದಾಲೆ ಜಂಗ್ಲ ಗಿರಿಗಿಟ್ಟು ತುಳುಮು ಸಾಂಗ್ ಟೈಪ್ ಮಂತ ತಲ ತಿಕ್ಕೊಂಡು ಸೊ ತಿಕ್ಕು ನಾನು ಪ್ಲೇ ಮಲ್ತೆ ಅಂದೆ ಗಿರ್ಗಿಟ್ ಟೈಪ್ ಮಾಡೋ ಸಾಂಗ್ ಬತ್ತ ನಾನು ಪ್ಲೇ ಮಲ್ತೆ ಅಂದೆ. ಸೊ ಆರೇ ಗೊತ್ತುಜ್ಜಿ ಸೊ ಅಪ್ಪಾಗ ನಂಗೆ ಸ್ಟ್ರೈಕ್ ಕಂಡ್ರೆ ನಮ್ಮ ಸಾಂಗ್ ಯಾರೋ ಆಲ್ರೆಡಿ ಅಪ್ಲೋಡ್ ಮಲ್ದೇರು ಯೂಟ್ಯೂಬ್ಡು. ಸೊ ಹೆಂಗೆ ಅರ್ಥ ಒಂದು ಎಂಚ ಒಲ್ತಿರೋದು ಏರು ಎಂಚ ನಾನು ಅಪ್ಲೋಡ್ ಮಲ್ದೇರು ಎಂಚ ಲೀಕ್ ಆಂಡೆ. ಬ್ಯಾಕ್ ಟು ಬ್ಯಾಕ್ ತುಳು ಸಿನಿಮಾ ತೆರೆ ಕಾಣುವಾಗ ಎಷ್ಟು ಸಿನಿಮಾ ರಿಲೀಸ್ ಆಗುತ್ತೆ, ಅದು ಹಾಗಿದೆ ಇದು ಹೀಗಿದೆ ಎಂದು ಅನ್ಕೋಬಹುದು. ಆದ್ರೆ ನಾಳೊಂದು ದಿನ ತುಳು ಸಿನಿಮಾ ರಿಲೀಸ್ ಆಗಿಲ್ಲ ಅಂದ್ರೆ ಹೇಗೆ? ಈ ಬಗ್ಗೆಯೂ ಶೆಟ್ರು ಏನಂದ್ರು ಗೊತ್ತಾ? ನೋಡ್ಕೊಂಬರೋಣ. ಬ್ಯಾಗ್ ಬಂದೊಂದು ಎನ್ನ ಸಿನಿಮಾ ಮಾತ್ರ ಅದು ನನ್ನ ತುಳು ಸಿನಿಮಾ ಸುಮಾರು ಬರೋಡು ತುಳು ನಿಕ್ಲೆಗೆ ಇದು ತುಳು ಸಿನಿಮಾ ಮಸ್ತ್ ಬಣ್ಣಾಗ ಅವು ಏತು ತುಳು ಸಿನಿಮಾ ಮಾರ ಅವು ಹಂಚೊಂಡೊಂದು ಇಂಚೊಂಡೊಂದು ನಿಕ್ಲೇನಿಲ್ಲ ಒಂಜಿ ದಿನ ತುಳು ಸಿನಿಮಾನೇ ಬರ್ಪುಜಿ ಯಾಕೆ ಮಾಡಿ ಈ ಪೈರಸಿ ಆದುಪ್ಪು ಅಥವಾ ನಾಡ ಜನಕ್ಕಳು ತೂ ಅಂದೆ ಆದುಪ್ಪು ಸಿನಿಮಾ ಥಿಯೇಟ್ರಿಗೆ ಏರ್ಲ ಪೋಪುಜೇರು ನಿನ್ನೆ ಸಿನಿಮಾ ಬಂದ್ಪುಜೇರು ಏರ್ಲ
ತುಳು ಬರ್ಚಿ ಮಾರ ನಮ್ಮ ಕನ್ನಡ ಅನ್ಪುಗ ಕನ್ನಡ ಒಂಚೂರು ಇಟ್ಟ ಅನ್ನದಲ್ಲ ಬದುಕು ಚೇಂಜ್ ಆಗೊಂದು ಮಾತ ಕನ್ನಡ ಆಗದೇರು ನಮ್ಮ ಅಪ್ಪ ಭಾಷೆ ಒಂಜಿ ಸಿನಿಮಾ ತೂಪುನಂಚಿನ ಒಂಜಿ ಅವಕಾಶ ನಂಗೆ ಉಪ್ಪುವೆ ಇಜ್ಜತೆ ಸೊ ನಿಕ್ಲೆಗೆ ತೂನಗ ಸಿನಿಮಾ ಅಂದಾವು ಬಟ್ ನಮ್ಮಲ ಒಂಜಿ ಲಾಭ ಇಜ್ಜಂದಿನ ಒಂಜಿ ಬೇಲ ಮಲ್ತುಂದಿಲ್ಲ ಕಾಸದ ವಿಷಯ ಪಣ್ಣಂದ ಒಂಜಿ ಉದ್ದೇಶ ನಮ್ಮ ಅಪ್ಪೆ ಭಾಷೆ ಎಡ್ಡೆ ಸಿನಿಮಾ ಅನ್ಪುಗ ಅವು ಮಾತ್ರ. ಮಿಸ್ಟರ್ ಪೈರಸಿ, ನೀವು ದುಡ್ಡು ಮಾಡೋ ಉದ್ದೇಶದಿಂದ ಯಾರ್ಯಾರ ಜೀವನವನ್ನು ಏಕೆ ಹಾಳು ಮಾಡ್ತೀರಾ? ಅದೆಷ್ಟೋ ಕನಸನ್ನು ಹೊತ್ತು ಊಟ ಮಾಡದೆ ತಾನು ಕೂಡಿಟ್ಟ ಪೈಸೆ ಹಣದಿಂದ ರಾತ್ರಿ ಹಗಲು ಶ್ರಮಪಟ್ಟು ಸಿನಿಮಾ ಮಾಡಿದ್ರೆ ನೀವುಗಳು ಪೈರಸಿ ಮಾಡಿ ಆ ನಿರ್ದೇಶಕ ನಿರ್ಮಾಪಕನ ಹೊಟ್ಟೆ ಮೇಲೆ ಹೊಡಿತೀರಲ್ಲ, ಇದು ಎಷ್ಟು ಸರಿ? ಒಮ್ಮೆ ನೀವೇ ಥಿಂಕ್ ಮಾಡಿ. ಸಾಧ್ಯವಾದ್ರೆ ನಿಮ್ಮಿಂದ ಯಾರಿಗಾದ್ರೂ ಸಹಾಯ ಮಾಡಿ ಹೊರತು ನಿಮ್ಮಿಂದ ಯಾರಿಗೂ ತೊಂದರೆಯಾಗುವಂತೆ ಮಾಡಬೇಡಿ. ಇದು ನಮ್ಮ ಕಳಕಳಿಯ ವಿನಂತಿ. ಕ್ಲಿಯರ್ ಆದ ವಾರ್ನಿಂಗ್ ಕೊಡ್ರೆ ಲೈವ್ ಬರೋದು ಏನು ಪಲ್ಲೆ ಒಲ್ತಿಡ್ದವ್ ಸಾಂಗ್ ತಿಕ್ಕನು ಆತೆ ಆತೆ ಎಫರ್ಟ್ ಪಾಡುವ ಆತೆ ಬಂಗ ಮತ್ತು ತುಳು ಸಿನಿಮಾ ಮಾಡ್ಕೊಂಡು ಈ ಬಂಜಿಗೆ ನುಪ್ಪತ ಮಾರ ಒಂದು ಗೊತ್ತಾಗುಜ. ಇದೇ ರೀತಿಯ ಮತ್ತೊಂದು ಇನ್ಸೈಡ್ ಸ್ಟೋರಿಯೊಂದಿಗೆ ಮತ್ತೆ ಬರ್ತೀವಿ. ಅದಕ್ಕಾಗಿ ನಮ್ಮ ಕೋಸ್ಟಲ್ ಕನ್ನಡ ಪೇಜ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನಮ್ಮ ಪ್ರತಿ ಅಪ್ಡೇಟ್ಗಳನ್ನು ಶೀಘ್ರವೇ ತಿಳಿಯಲು ಪಕ್ಕದಲ್ಲಿರೋ ಬೆಲ್ ಐಕಾನ್ಗೆ ಕ್ಲಿಕ್ ಮಾಡಿ. ಈ ಮಾಹಿತಿ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ. ಈ ಬಗ್ಗೆ ನಿಮ್ಮ ಅನಿಸಿಕೆಯನ್ನು ಕಾಮೆಂಟ್ ಬಾಕ್ಸ್ ನಲ್ಲಿ ಬರೆಯಿರಿ. ಹೆಚ್ಚಿನ ಮಾಹಿತಿಗಾಗಿ ಕೋಸ್ಟಲ್ ಕನ್ನಡ ಫೇಸ್ಬುಕ್ ಪೇಜ್ ಅನ್ನು ಲೈಕ್ ಮಾಡಿ. ಕ್ಲಿಯರ್ ಆದ ವಾರ್ನಿಂಗ್ ಕೊಡ್ರೆ ಲೈವ್ ಬರೋದು ಏನು ಪಲ್ಲೆ ಒಲ್ತಿಡ್ದವ್ ಸಾಂಗ್ ತಿಕ್ಕನು ಆತೆ ಆತೆ ಎಫರ್ಟ್ ಪಾಡುವ ಆತೆ ಬಂಗ ಮತ್ತು ತುಳು ಸಿನಿಮಾ ಮಾಡ್ಕೊಂಡು ಈ ಬಂಜಿಗೆ ನುಪ್ಪತ ಮಾರ ಒಂದು ಗೊತ್ತಾಗುಜ.